Hello friends, welcome back to my channel Yakshitha Happy Family. Enchillar materla and friends inni nama maaterla family dinner pondula night. So maaterla maste ಅದೇ ನನ್ನ ಫೇವ್ರೆಟ್ ಹೋಟೆಲ್ ಸಮಯ ಇಂದು ಸೊ ನಮ್ಮ ಇಲ್ಲದ ಒಂದು ನಮ್ಮ ಇಲ್ಲದ ಕೈತಲ್ಲೇ ಹಾಂ ಅಲ್ಲ ಲಾಸ್ಟ್ ಟೈಮ್ ಬರ್ಡೇ ಹೋದಿತ್ತಲ್ಲ ಸೊ ಯಾನ್ ಮಿಸ್ ಆದಿತ್ತೆ ಅಂತ ಇನಿ ಪೋಂದಿಲ್ಲ ಆ್ಯಂಡ್ ನಮ್ಮ ಇಲ್ಲಾಗಂತೆ ನಿಯರೇ ಹಾಕ್ಕೊಂಡವು ಅದಲ್ಲ ಮಸ್ತ್ ದೂರ ಇಜ್ಜಿ ಹೋಟೆಲ್ ಸೊ ಫ್ಯಾಮಿಲಿ ಮೆಂಬರ್ಸ್ ಮಾತ್ರ ಎಲ್ಲಿ ಪೋಂದಿಲ್ಲ ಆ್ಯಂಡ್ ಸುಮಾರು ದೂರ ಉಂಟ ಓ ಅಂದಾ ಅಂತ ತಿಕ್ಕೊಂಡಿಗೆ ಸೊ ಮಾತ್ರ ಫ್ಯಾಮಿಲಿ ಮೆಂಬರ್ಸ್ ಪೋಂದಿಲ್ಲ ಸೊ ಆ ವಿಡಿಯೋ ನಿಕ್ಕೊಟ್ಟಿಗೆಲ್ಲ ಶೇರ್ ಮಾಡ್ತದಲ್ಲೇ ಹೋಪ್ ಇಂಥ ವಿಡಿಯೋ ನಿಕ್ಲಿ ಇಷ್ಟ ಆಗೋದೇನಿದೆ ಅನ್ನೋ ಬಲೆ ಸ್ಟಾರ್ಟ್ ಮಾಡ್ತೀವಿ ಇಂಥ ವಿಡಿಯೋ ಬರೋದಿಲ್ಲ ಎಂಕ್ಲೊಟ್ಟಿಗೆ ಚಿನ್ನ ಬೇಲತ್ತಲ್ಲಿ ಮೆಲ್ಲ ಮೆಲ್ಲ ಕೈ ಮಾತಾ ರೆಡಿ ಅವರಿಗೆ ಎಲ್ಲ ಬೇಗ ರೆಡಿ ಆಗೋಡು ಬಲೆ ನಮ್ಮ ವ್ಲಾಗರ್ ಒಳ್ಳೆ ಇರ್ತಕ್ಕ ಬ್ಲ್ಯಾಕ್ ಪ್ಯಾನ್ ರುದ್ದಿಯೊಲ್ಲಲು ಹಾಯ್ ಪಲ್ಲ ಮೂಲು ಅಮ್ಮುಲ್ಲೆ ಹಾಯ್ ದೂರ ಹೋಗಿದ್ದಾರೆ we are going to ರುದ್ವರ್ತಿ ಎಕ್ಸೈಟ್ಮೆಂಟ್ ಇದೆ ಸಮಯ ಹೋಟೆಲ್ tiara uwa aku ಹಾಕಲ್ಲೇ ಅದೇ ಅಮ್ಮ ಫ್ರೆಂಡ್ಸ್ ತೆಂಕಿತ್ತೆ ಫೈನಲಿ ಸಮಯಕ್ಕೆ ರೀಚ್ ಆತ ನನಗೆ ಘರಿ ಬ್ಯಾಟಿಂಗ್ ಬ್ಯಾಟಿಂಗ್ ಮತ್ತು ಬಾಲಿಂಗ್ ಎಲ್ಲ ಆ್ಯಂಡ್ ಅಂತೂ ಇಂತೂ ಫ್ರೆಂಡ್ಸ್ ನಮ್ಮ ಹೋಟೆಲ್ ರೀಚ್ ಆಯ ಸೊ ಯಾನ್ಲ ಆತ ಡ್ರೆಸ್ ಒಂಜಿ 2-3 ಟ್ರೈ ಮಲ್ತದ್ದು ಸೊ ಲಾಸ್ಟ್ಗೆ ಬಾಲೆಗೂ ಕಂಫರ್ಟೇಬಲ್ ಆಪುಂಡು ಬಾಲೆಲ್ಲ ಇಪ್ಪು ನೆಡ್ದದ್ದು ಬ್ರೆಸ್ಟ್ ಫೀಡಿಂಗ್ ಮನ್ಪು ನೆಡ್ದದ್ದು ಆಯ್ ಕಂಫರ್ಟೇಬಲ್ ಆಯ್ನ ಅಂಜಿನ ಡ್ರೆಸ್ ಪಾಡೋಡು ಆಪುಂಡು ಸೊ ಅಂಚ ಅದು ಐನ್ ಮಾತ ಮಲ್ತೊಂದು ಇತ್ತೆ ರೀಚ್ ಆದ ಮುಲ್ಪ ಮತ್ತೆ ಆರ್ಡ್ರ್ ಕೊರೊಂದುಲ್ಲ ಆ್ಯಂಡ್ ಓ ಮತ್ತು ಐಟಮ್ಸ್ ಸಿಂಗಲ್ಗೆ ತೊಂಡ ಆ್ಯಂಡ್ ಬಿಲ್ ಎತ್ತಾಂಡು ಟೇಸ್ಟ್ ಎಂಚ ಎತ್ತಂಡು ಆ್ಯಂಡ್ ಈ ಹೋಟೆಲ್ ಬತ್ತದು ಐ ಥಿಂಕ್ ಬುಡೋಳಿ ತೋಜುಂಡು ನಮ್ಮ ಇಂಚಿ ಬರ್ಪುಂಡು ಉಪ್ಪಿನಂಗಡಿ ರೋಡ್ ಆ ಸೈಡ್ ಬರ್ಪುಂಡು ಬುಡೋಳಿ ಬಂದು ಸೊ ಅಲ್ಪನೇ ರೋಡ್ ಸೈಡ್ ಇಪ್ಪು ನಂಚಿನ ಹೋಟೆಲ್ ಸೊ ಫೀಡ್ಬ್ಯಾಕ್ ಆ್ಯಂಡ್ ಲಾಸ್ಟ್ ಕೊರ್ಪ ಎಂಚುಂಡು ಬಂದು ಆ್ಯಂಡ್ ವಿಡಿಯೋ ಲಾಸ್ಟ್ ಮುಟ್ಟ ಸ್ಕಿಪ್ ಮಲ್ಪಂದೆ ತುಲಿ ಫ್ರೆಂಡ್ಸ್ ನಮ್ಮ ಆರ್ಡ್ರ್ ಮಲ್ಪನಾಗ ಫಸ್ಟಿಗೆ ಸೂಪ್ ನೆಕ್ಸ್ಟ್ ಸ್ಟಾರ್ಟರ್ಸ್ ಬುಕ್ಕ ಮೇನ್ ಕೋರ್ಸ್ ಲಾಸ್ಟ್ಗೆ ಡೆಸರ್ಟ್ ಬರ್ಪುಂಡು ಸೊ ಫಸ್ಟ್ ಇದೆ ನಮ್ಮ ಮುಲ್ಪ ಸೂಪ್ ಟ್ರೈ ಮಲ್ತೊಂದುಲ್ಲ ಸೂಪ್ಗೆ ನಮ್ಮ ಮುಲ್ಪ ಚಿಕನ್ ಸೂಪ್ಗೆ ತೊಂದಿತ್ತ ಚಿಕನ್ ಸೂಪ್ ಮಸ್ತ್ ಎಡ್ಡೆ ಇತ್ತಂದ್ರೆ ಟೇಸ್ಟ್ ಹಿಂಗೊಂದು ಮಸ್ತ್ ಇಷ್ಟ ಅಂಡ್ ನಾನು ಒಂಚೂರು ಸೂಪ್ ಮತ್ತು ಅಂತ ಕಮ್ಮಿ ಅನ್ನು ಟೇಸ್ಟ್ ಮಲ್ಪ ನಾವು ಬಟ್ ಮುಲ್ಪ ಗೆತೊನ್ನ ಚಿಕನ್ ಸೂಪ್ ಮಾತ್ರ ಟೇಸ್ಟ್ ವೈಸ್ ಮಸ್ತ್ ಎಡ್ಡೆ ಇತ್ತಂದು ಮಸ್ತ್ ಜಲ ವೇಟಿಂಗ್ ಇಜ್ಜಾಂಡ್ ಬೇಗ ಬೇಗ ಐಟಮ್ಸ್ಲ ಕೊರೊಂದಿತ್ತೇರು ಸೊ ಸೂಪ್ ಆಯ್ ಬುಕ್ಕ ನೆಕ್ಸ್ಟ್ ಸ್ಟಾರ್ಟರ್ಸ್ ನಮ್ಮ ಕಬಾಬ್ ಆರ್ಡ್ರ್ ಮಲ್ತಿತ್ತ ಫಸ್ಟ್ಗೆ ಕಬಾಬ್ ಬುಕ್ಕ ಕೆಲವು ಐಟಮ್ಸ್ ಉಂಡು ಇತ್ತ ಕಬಾಬ್ ಬರ್ತದನ್ನು ಸದ್ಯಾಗ ಕಬಾಬ್ ಒಂಜಿ 3 ಪ್ಲೇಟ್ ಆರ್ಡ್ರ್ ಮಲ್ತಿತ್ತ ಸೊ ಒಂಜಿ ಪ್ಲೇಟ್ 8 ದನ ಬರ್ಪುಂಡು ಸೊ ಕಬಾಬ್ಲತ್ತೆ ಮಸ್ತ್ ಎಡ್ಡೆ ಇತ್ತಂಡು ಟೇಸ್ಟ್ ಆ್ಯಂಡ್ ಹೃದಯಗಂತೂ ಒನ್ ಆಫ್ ಅವರ್ ಫೇವ್ರೇಟ್ ಕಬಾಬ್ ಎಂಚುಂಡ್ರದ್ದು ಬೆಚ್ಚುಂಡ ಆ್ಯಂಡ್ ಫ್ರೆಂಡ್ಸ್ ನೆಕ್ಸ್ಟ್ ಐಟಮ್ ಬರ್ತದ್ದು
ಒಂದು ಸಾರಿ ಎಗ್ ರೆಸಿಪಿ ಇತ್ತಂಡು ಒಂದು ಎಗ್ ಮಂಚೂರಿ ಅದನ್ನ ಒಂದು ಮಸ್ತ್ ಖಾರ ಇತ್ತಂಡು ಎಂಕ್ ಆತ್ ಇಷ್ಟ ಆಯ್ಜಿ ಎಗ್ ಏನಿಡ್ಬೇಕ ನೆಕ್ಸ್ಟ್ ಬತ್ತು ಒಂಜಿ ಗ್ರೀನ್ ಕಲರ್ ಕಬಾಬ್ ಒಂಚೂರು ಗ್ರೇವಿ ಟೈಪ್ ಇತ್ತಂಡು ಗ್ರೀನ್ ಕಲರ್ ಚಿಕನ್ ಕಡಿ ಪತ್ತ ಅಂದದ ಅದೊಂಜಿ ರೆಸಿಪಿದ ಪುದರವು ಮಸ್ತ್ ಟೇಸ್ಟ್ ಇತ್ತು ಫಸ್ಟ್ ಟೈಮ್ ಟ್ರೈ ಮಾಡ್ತೇನೆ ಎಡ್ಡೆ ಇತ್ತನ ಟೇಸ್ಟ್ ಗ್ರೀನ್ ಕಲರ್ದ ಕಬಾಬು ಸೊ ಅವು ಆದ ನಮ್ಮ ತಂದೂರಿ ಚಿಕನ್ಗೆ ತೊಂಡ ಸೊ ತಂದೂರಿ ಮಾತ್ರ ಮಸ್ತ್ ಎಡ್ಡೆ ಇತ್ತಂಡು ಆ್ಯಂಡ್ ಗ್ರೀನ್ ಕಲರ್ ಕಬಾಬ್ ಇತ್ತಂಡತ್ತೆ ಅವಲ ಎಡ್ಡೆ ಇತ್ತಂಡು ಆ್ಯಂಡ್ ಬುಕ್ಕೊಂದು ತಂದೂರಿ ಚಿಕನ್ಲ ಮಸ್ತ್ ಸೂಪರ್ ಇತ್ತಂಡು ಒಂದು ಈತ್ ಬತ್ತು ಸ್ಟಾರ್ಟರ್ಸ್ ಇತ್ತಂಡು ಕಬಾಬ್ ಬೊಕ್ಕ ಎಗ್ ಚಿಲ್ಲಿ ಬೊಕ್ಕ ಗ್ರೀನ್ ಕಲರ್ ಒಂಜಿ ಕಬಾಬ್ ಬೊಕ್ಕ ತಂದೂರಿ ಒಂದು ಈತ್ ಸ್ಟಾರ್ಟರ್ಸ್ ಆರ್ಡ್ರ್ ಮಲ್ತೈತೆ 4 ವೆರೈಟೀಸ್ ಆಫ್ ಚಿಕನ್ ಆ್ಯಂಡ್ ಇತ್ತೆ ಬತ್ತು ಮೇನ್ ಕೋರ್ಸ್ ನಮ್ಮ ರೋಟಿ ಆರ್ಡ್ರ್ ಮಲ್ತಿತ್ತ ತಂದೂರಿ ರೋಟಿ ಬುಕ್ಕ ಬಟರ್ ನಾನ್ ಒಂದು ರಡ್ಡ್ ಟೈಪ್ಡ್ ಆರ್ಡ್ರ್ ಮಲ್ತಿತ್ತ ಸೊ ಐಕ್ ಬತ್ತದ ಚಿಕನ್ ಗ್ರೇವಿಗೆ ತೊಂದಿತ್ತ ಅಂಚನೆ ಬತ್ತದ ಜೋಕುಲು ಚಿಕನ್ ಬಿರಿಯಾನಿ ಬೊಕ್ಕ ಎಗ್ ಫ್ರೈಡ್ ರೈಸ್ ಆರ್ಡ್ರ್ ಮಲ್ತಿತ್ತೆರ್ ಸೊ ಅವಲ ಟೇಸ್ಟ್ ಎಡ್ಡೆಂಡು ಪಂಡೇರು ಯಾಲೊಂಚೂರು ಟೇಸ್ಟ್ ಮಲ್ತುಯ್ಯ ಎಂಕ್ ಎಗ್ ಫ್ರೈಡ್ ರೈಸ್ ಮಸ್ತ್ ಇಷ್ಟ ಉಂಡು ಆ್ಯಂಡ್ ಬಿರಿಯಾನಿಲ ಎಡ್ಡೆ ಇತ್ತಂಡಿಗೆ ಸೊ ಯಾನ ರೋಟಿ ವಿತ್ ಚಿಕನ್ ಗ್ರೇವಿ ಟೇಸ್ಟ್ ಮಲ್ತೆ ಬಾಲೆ ತಿನ್ನಂಡದಿ ಟ್ಯುಟೋರಿಯಲ್ ಅಂತ ಫ್ರೆಂಡ್ಸ್ ನಮ್ಮ ಇನ್ನಿತ ಒಂಜಿ ಡಿನ್ನರ್ ಕಂಪ್ಲೀಟ್ ಆಂಡ್ ಸೊ ನಿಕ್ಲೆಲ್ಲ ಮಾತ ಶೇರ್ ಮಲ್ತದೆ ನಮ್ಮ ದಾದ ಮಾತ ಆರ್ಡ್ರ್ ಮಲ್ತಿದ್ದ ಪ್ರೈಸ್ ಏತ್ ನಿಕ್ಲೆ ಉಳ್ಳಾಂಡ ಪ್ಲ್ಯಾನ್ ಮಲ್ತರಂದಾಂಡ ಫ್ಯಾಮಿಲಿದೊಟ್ಟಿಗೆ ನಿಕ್ಲೆಲ್ಲ ಹೆಲ್ಪ್ ಆವ್ ಪಂದ್ ಸೊ ನಿಕ್ಲೆಲ್ಲ ಒಂದುವೆ ಹೋಟೆಲ್ ಪೋದಿತ್ತರಂದಾಂಡ ಹಿಂಗೆ ಕಮೆಂಟ್ ಮಂತೇರಿ ಪಾಲೆ ಆ್ಯಂಡ್ ಇಂಥ ವಿಡಿಯೋ ನಿಕ್ಲೆ ಇಷ್ಟ ಆದಿತ್ತನ ಲೈಕ್ ಮಂತನೇ ಮರಪುಡ್ಚೆ ಅಲ್ಲಿ ಮೀಟ್ ಇನ್ ದ ನೆಕ್ಸ್ಟ್ ವ್ಲಾಗ್ ಅಂಟಿಲ್ ದೆನ್ ಬೈ ಬೈ ಟೇಕ್ ಕೇರ್.